ದೂರ ಹೋದಿಲ್ಲ ಬೆಂಗಳೂರು ನಾನು ಚೂಚುನಾ ಚೂಚು ಏನ ಕೊರೆತಂದಿತ್ತು ನಮ್ಮ ಧನುಷೇರು ಬ್ರೆಡ್ ಆಮ್ಲೆಟ್ ಅಂತಲ್ಲೇ ಕಾಣಿದ ಬ್ರೇಕ್ಫಾಸ್ಟ್. ಅವು ಮೀನು ತಿಂದು ನಾಲ್ಬೋದು ಅವನು ಕೂಡುದಿಲ್ಲ ಕುಲ್ದಿಲ್ಲ ಕುದೋನೆ ಅಡುಗೆ ಕಾಲ ಅಡುಗೆ ಕಾಲ ಮೋಮೋಸ್ ಬರ್ತಾನೆ ಅಲ್ಲ. ಹಾಯ್ ಹಲೋ ನಮಸ್ತೆ, welcome back to my another blog. ಇಂತೆಲ್ಲರೂ ಕೋರಕುಲ್ಲ ಇನಿ ಥರ್ಸ್ಡೇ ನೈಟ್ ನಮ್ಮ ದೂರ ಹೋದಿಲ್ಲ ಬೆಂಗಳೂರು ರೆಗ್ಯುಲರ್ ಬ್ಯಾಂಗ್ಳೂರ್ ಹೋದಿಲ್ಲ. ಅದು ಹೆಂಗೆ ಗೊತ್ತಿಡು ಬೆಂಗ್ಳೂರು ಹೋಗಿನ ಅರ್ನ ಬಾಯ್ಡ್ ಹಚ್ಚರು ಪನ್ಪಾಯ್ ಅಂಚ ಎಂಕುಲಿರು ಬಸ್ ಸ್ಟ್ಯಾಂಡ್ ವೇಟ್ ಮಾಡ್ತಾರಲ್ಲ ಉಚ್ಚಿಲಾಡು ಬಸ್ ಇತ್ತೆ ಪಾಂಗಳದ ಅಲ್ಪ ಬರೋನೊಂದಿಗೆ ಒಂಜಿ 5 ನಿಮಿಷ 5 ನಿಮಿಷದಲ್ಲೇ ಬರುವುದು 20 ನಿಮಿಷದಲ್ಲೇ ಬರುವುದು. ಎಂಕಲ್ ಇರುವೆರೆ ಎಂಕಲ ಗ್ಯಾಂಗ್ ಮತ್ತೆ ಇಜ್ಜಿ ಗ್ಯಾಂಗ್ ಇಜ್ಜಿ ಎಂಕಲ ಇರುವೆರೆ ಬುರ್ದು ಪೋಯರು ಮಾತ್ರ ಅಂದವೆ ಮಾತ ಪೋಯರ್ ಅಂಚಿ ಅಕಲೆಗ್ ಮೆಹಂದಿ ಪೋರುಂಡು ಒಂಜಿ ಫಂಕ್ಷನ್ ಮಾಮಗ ತಂಬಿಲ ತಂಬಿಲ ಗಡಿಯಾರ ನಮ್ಮತ್ತೆ ಪೋಪಿನ ಈಗ ಬ್ಯಾಂಗ್ಳೂರು ಪೋಪಿನಿ ಅಲ್ಪ ಒಂಚೂರು ಕ್ಲೀನ್ ಮಲ್ಪಡುಂಡು ರೂಮ್ ರೂಮ್ ಏನು ಆಟಿ ಬಿದ್ದೆ ಮಾಡ್ರಿ ಈಗ ಅತ್ತೆ ರೂಮ್ ಬಗ್ಗೆ ಏನು ಒಂಜಿ ಒಂಜೆ ತಿಂಗಳು ಅವನು ಬರ್ತಾನೆ ತಪ್ಪು ಒಂದೆ ಹೋದವರ ಕ್ಲೀನ್ ಮಂತ್ ಬರ್ತಾನೆ ಜಯಣ್ಣ ಬತ್ತಿ ಅಂಚ ಒಮ್ಮೆನೆಲ್ಲ ತೋಪಿನಿ ತುಂಬ ಬ್ಯಾಂಗ್ಳೂರ್ ಇತ್ತಿರಾಕಲೆ ಇತ್ತೆ ಮಾತ್ರ ಇಲ್ಲಡು work from home work from home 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 Bangalore ಬಗ್ಗೆ ವರ್ಕ್ ಫ್ರಮ್ ಹೋಮ್ ಬಜ್ಜಿ ಬೋರಿಂಗ್. ಹ್ಞೂ ಒಂದವೆ ಒಡೆಗ್ಲ ಪೋರಿಜ್ಜಿ ಟ್ರಾಫಿಕ್ ಆಗ ನಮ್ಮ ಊರು ದಂಡ ಜಾಲಿ ನಮ್ಮ ತೇರು ಜಾತ್ರೆ ಗಡಿಯಾರ ತಂಬಿಲ ಪೂರಗೋಡಿಲ್ಲ ಹೋಗ್ಬಿಡಿ ಜಿಲ್ಲೆ ಮತ್ತೆ ಬೀಚ್ ಉತ್ಸವ ಅದಕ್ಕೊಂದು ಪೋರಾಜಿ ಕಾಪು ಪೋರ ನಿಜ ಮಿಸ್ ಎಂಕಲ್ ಕೋಟೆ ಪೋಪಿ ನೆಟ್ಟಿತ್ತೆ ನಿಖಿಲ ಎಂಕಲ್ ನೀ ಆತ ಲೇಟ್ ಆಪ ನಂಗೆ ಗೊತ್ತಿತ್ತು ಕೋಡೆ ನಿಕಲ್ಲ ಹೋದ್ ಬರ್ತೀನಿ ನೆಟ್ಟಿತ್ತ ಅಲ್ಲಿ ಬಸ್ ಬರ್ತಿರ್ಬೇಕಲ್ಲ ನಾನು ಚೂಚುನಾ ಚೂಚು ಹೆಂಗಿಜ್ಜಿ ಬರ್ಬು ಕಾರ್ ಸೀದಾ ಮಿತ್ತಿದೀವಣ ನೆಕ್ ನೆಕ್ಕದಿಲ್ಲ ಪೋಯಿನಕ್ಕಲು ರಡ್ಬೋಜಿ ದಿನ ಅಲ್ಪ ನೆಪ್ಪು ಬೊಕ್ಕ ಮುಪ್ಪ ಮುಪ್ಪೋ ಬಿದಣ್ಣದ ಮಂತ್ ಎಂಡ್ ಮುಪ್ಪೋ ಬಿದರ್ದು 1 ತಾರೀಕು ಮಂತ್ ಎಂಡ್ ಬರು ಮಂತ್ ಎಂಡ್ ಅಯ್ಯ ನಮ್ಮ ತಿನ್ಪಿನ ಮಾರು ಎಂಕಲೊಂಜಿ ಮೀನಿನ ಬಸ್ಸಲ್ಲಿ ಮೀನಿ ಕೆಲವು ಮೀನು ಮೂಜಿ ಬಗೆದ ದೊಡ್ಡ ಬಂಗುಡೆ ಐಡ್ಬೊಕ್ಕ ಬತ್ತಿ ಮೂಜಿ ನಮ್ಮದು ಫ್ರೈ ಕದ ಬರು ಫ್ರೈ ಇಡೀ ಫ್ರೈ ಫ್ರೈ ಮಲ್ಬರಿಗೆ ಇಸ್ಕೋನ ಅಂದು ಇಸ್ಕೋನ ಇಸ್ಕೋ ಎಲ್ಲಕ್ಕೂ ಬತ್ತಿ ಮೊದಲೇ ಬಡವಿದ್ರೆ ಕಲ್ಸಂಕ ಏಕುಲ್ ಪಿಕ್ಚರ್ ದೋಬಿ ಕ್ರಾಂತಿ ಡೈನರ್ ಆ್ಯಂಡ್ ಮೆಜೆಸ್ಟಿಕ್ ನನ್ನ ಕುಮಾರಸ್ವಾಮಿ ಲೇಔಟ್ ಕುಡಲ ಟೈಮ್ ಉಂಟು ಪೋರೆ. बहकी सभी जुबां है हम हैं हजारों में अब की कमी जरा है हर चीज खास है अब है जो है वो समा है तुम रह सकी तो रबा है अब है जो है वो समा है तुम रह सके ऐसी जीत अब ನಿದ್ರೆ ಇದಲ್ಲ ನಿದ್ರೆ ಇದಲ್ಲ ಏನ ಕೊರೆತಂದಿತ್ತು ಹೆಂಗ್ ಅಡಿಗಡಿ ಎಚ್ಚರಿಕೆ ಉಂಟು. ಗಂಟೆ ಆಜಿಗಾಲಾಂಡ್ ಎಂಕುಲಿತ್ತೆ ಬಸ್ ಜತ್ತು ಬೋನಲ್ಲ ರೂಮ್ ದಾಡಿ ಬೇರೆ ನಮ್ಮ ಧರಿಸ್ಕೊಟ್ಟೆ ಶೂತ ಎಂಚ ಅನ್ಸುತ್ತೆ ರೂಮ್ ಪೂರ ಬತ್ತ ನನ್ನ ಫ್ರೆಶ್ ಅಪ್ ಅದು ಪೂರ ಚಾ ಪೂರ ಬರೋಡು ಎಸ್ ಫ್ರೆಶ್ ಅಪ್ ಪೂರ ಆದಾಡು ನಮ್ಮ ಧನುಷೇರು ಬ್ರೆಡ್ ಆಮ್ಲೆಟ್ ಅಂತಲ್ಲೇ ಕಾಣಿದ ಬ್ರೇಕ್ಫಾಸ್ಟ್ ಸ್ವಲ್ಪ ನಮ್ಮ ಬ್ರೆಡ್ ಆಮ್ಲೆಟ್ ಈಗ ಸವಿಯಲು ಸಿದ್ಧ. ಬಲೆ ಚಾಬರ್ಕ ನದ ಮುಟ್ಟ ಮುಲ್ಪದ ವ್ಯೂ ತೋಪಾವೆ ತೆನೆತ್ತ ಟಾಪ್ ಪೋಯ್ ನಿಕಲೆ ಟಾಪ್ ಇವು ತೋಪಾವೆ ನಿಕಲೆ. ಊರು ಮುಲ್ಪೆಲ್ಲ ಈಗ ಮಾರೆ ಕೋಲ್ಡ್ ಕೋಲ್ಡ್ ನಮ್ಮ ಊರು ಸೆಕೆ ಫುಲ್. ನಮ್ಮ ತೀರ್ಥ ಪೋಯಿ ಬ್ರೆಡ್ ಆಮ್ಲೆಟ್ ಅಲ್ಲಿ ಚಪ್ಪೆ ಅಲ್ಪ ಲ್ಯಾಪ್ಟಾಪ್ ರೆಂಡರ್ ಬಾರ್ದೆ ಮತ್ತೆ ಎಂಕುಲು ಚಾ ಬರೋದಿಲ್ಲ. ಮತ್ತೆ ಗಂಟೆ ಒಂಜರೆ ಆಂಡ್ ಒಣಸುಗು ರೆಡಿ ಒಣಸು ರೆಡಿ ಮಲ್ತೊಂದಿರ್ಲಿ ಎನ್ನ ರಡ್ಡೆ ನಿದ್ರೆ ಆಡುವಾರು ಒಂಜಿ ಚಾ ಬರಿ ಬೊಕ್ಕ ಬೊಕ್ಕೊಂಜಿತ್ತ ಒಣಸರು ತುಂಬಿತ್ತೆಲ್ಲ ಹಾಕಿನಿ ಜಾಸ್ತಿ ಬರ್ಜಿ ಇಜ್ಜಿ ಅರ್ಧ ಅರ್ಧ ಗಂಟೆ. ಅವು ಲ್ಯಾಪ್ಟಾಪ್ ತಗೊಂಡು ಒಂದು ಅಡಿಗೆ ನಿದ್ರೆ ಬರೋದಿರ್ತಾನೆ. ಡಿಸ್ಕೋ ಫ್ರೈ ಒಂದು ಡಿಸ್ಕೋ ಫ್ರೈ ಬೇರೆ ನಮ್ಮ ಮಾಸ್ಟರ್ ಚಪ್ಪಲ್ ಧನುಷ್ ಕೊಟ್ಯಾನ್ ಡಿಸ್ಕೋ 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 ಅವು ಮೀನು ತಿಂದೆ ನಾಲ್ಬೋದು ಭಯಂಕರ ಮಾರ್ರೆ. ಓಕೆ ಅಂತೀನಿ ಭಯಂಕರ ಈತ ಗಿನ್ಯ. ಓಯ್ ಸಾಬಾ ಸುದ್ದಿಚ್ಚಿರ ಕೈಟ ಮಲ್ಬೋದು ಕೈಟ ಮಲ್ಬೋದು. ಎಂಕಿನಿ ಬೇಲೆ ದಾಲ ಇತ್ತು ಮೇರೆಗಿನಿ ಮಸ್ತ್ ಬೇಲೆ ಇತ್ತು ಮೇರೆ ಕಡ್ದಿಂಜಿ ಮಲ್ತಾ ಇತ್ತು ಯಾನ್ ಯೂಟ್ಯೂಬ್ ತೊಗೊಂಕುದ ಒಂದಿ ಕಡೆಗೆ ನಿದ್ರೆ ಚೋಚ ಚೋಚ. ಕಲಿತೆ ಒಣಸು ಗುಳಿಯ ಗಂಜಿಲ ಡಿಸ್ಕೋ ಫ್ರೈಲ ಎಸ್ ಒಣಸ್ ಮಾತಾಡಿತ್ತೆ ಇತ್ತ ಒಂಜಿ ಫೈಲ್ಸ್ ಮತ್ತೆ ಇಂಕ್ ಅಪ್ಲೋಡ್ ಮಲ್ಪರೆಂಡು ಪೂರ ಅಪ್ಲೋಡ್ ಮಲ್ಪೊಡೆ ಇಂಕ್ ಒಡೆಗ್ಲ ಇಂಕುಲ್ ಪಿದೆ ಪೋತುಜ ಇನಿ ಎಲ್ಲೆ ಎಲ್ಲೆಲ್ಲ ಗೊತ್ತುಜ ಏನ ತೂಕ ಏಪ ಪಿದೆ ಪೋರೆ ಆಪುಂಡು ಒಂದು ಬ್ಲಾಗ್ ಮಾತ್ರ ಏಪ ಬರ್ಪುಂಡು ಗೊತ್ತಜ್ಜಿ ಪಂಡ ಎಡಿಟಿಂಗ್ ಮಲ್ಪರೆಗ್ ಎನ್ನ ಲ್ಯಾಪ್ಟಾಪ್ ರೆಂಡರ್ ಆವೊಂದುಂಡು ಅಂಚ ಯಾನ್ ಬ್ಲಾಗ್ ಎಡಿಟ್ ಮಲ್ಪುಡು ಪೂರ ಲ್ಯಾಪ್ಟಾಪ್ ಡೆ ಮಿನಿ ರೆಂಡರ್ ಪೂರ ಬೇಗ ಅಂಡ ಎಡಿಟ್ ಮಲ್ಪುನಿ ನೆಟ್ ಎಂಕುಲು ಮೂರು ದಿನ ಉಲ್ಲ ಪಂಡ ಎಪಿಸೋಡ್ ವೈಸ್ ಮಲ್ಪರೆ ಆಪುಂಡ ತೂಕ ಎಲ್ಲೆ ಎಲ್ಲೆದ ಬೇತೆ ಎಲ್ಲಂಜಿದ ಬೇತೆ ಅಂಚ ಇನಿ ಫಸ್ಟ್ ಡೇ ಆತ ಮುಲ್ತ ತೂಕ ಏನ ಪೂರ ಆಪುಂಡು. ಫೈಲ್ ಸೆಂಡ್ ಆವೊಂದುಂಡಿತ್ತೆ ಗಂಟೆ ಬೈಯದ ಆಜಿ ಕಾಲಾಂಡ್ ಎಂಕಲಿತ್ತ ಒಂಚೂರು ತಿರ್ತ ಪೋಕ ಪಿದೈ ಯಾನ್ ಕಾಂಡೆ ಆಜಿಗೆ ಕಾಲೇ ಬೈದಿನ ನಲ್ಲ ತಿರ್ತೇ ಪೋತು ಜಿಮಾರಿ ಧನು ಅಂಡಲ ಪೋತು ಬತ್ತೆ ರಡ್ ಬಸ್ ಆಡ್ತಿ ಯಾವನು ಗೂಡುದಿಲ್ಲ ಕುಲ್ದಿಲ್ಲ ಕುಲ್ದೋನೆ ಬನ್ನ ಸ್ಲಿಪ್ಪರ್ ಕಂದಜಿ ಖಾಲಿ ಪಾಡಂ ಬೈದಿನ ಶೂ ತಿರ್ತು ಪೋಪುಂಡಲ್ಲ ಶೂ ಪಾಡಂದೇ ಪೋಡು ನಾರಕ್ ಗಾಡಿ ಮೂಲ ಉಂಡು ಅಲ್ಲ ಬ್ಯಾಂಗ್ಳೂರ್ ಉಂಡವು ಅದು ಚಾಲು ಸ್ವಲ್ಪ ದೇಶ ಅಂಡಿ ಒಂದು ತಿಂಗಳು ಮೇರೂರುಡು ಗಾಡಿ ಮೂಲ ಬ್ಯಾಂಗ್ಳೂರು ಒಂಜೆ ಪೆಟ್ಟು ಚಾಲ ಅವಳು ಒಂಜಿ ಪೆಟ್ಟು ಎಲ್ಲಂಜಿ ಊರು ಕೊನ್ಪುಂಡು నేను ಸಂಡೇ ಸ್ವಾಮಿ ಪಪ್ಪ ಕೈ ಮುಗಿಯಲ್ಲಿ ಅವೆಲ್ಲ ವಾಶು ಕೊರ್ಪುನದಿ ಎಲ್ಲಂಜ ಎಲ್ಲೇನ ಇತ್ತೇನೆ ಹಾಂ ಇತ್ತೇನೆ ಪಿಂಗೆ ಹಾಂ ಪೂಜಾ Is this entertaining? ಅಡ್ಗೆ ಚಾಲ ಅಡ್ಗೆ ಬಂದಿಲ್ಲ ಮಾಡಿ सहनी हमें सजा है, हम हैं बाजारों के, सबकी नजर यहाँ है। ಮಿಷನ್ ಟೆಸ್ಟ್ ಮಲ್ಪರೆ ಇತ್ತು ఒక ಮೂಲು ಪೆಟ್ರೋಲ್ ಪಾಡ್ರೆಗ್ಲ ಇತ್ತು। हर चीज राज है, अब है जो है वो समा है, तुम रह सकी तो रबा है, अब है जो है वो समा है, तुम रह सके ऐसी जीत, अब चाहे जिंदगी ऐसी जीत, अब चाहे जिंदगी। ಮೋಮೋಸ್ ತಿಂಟ್ರೆ ಬತ್ತ ನಡೆ ನಡೆ ನಿಮ್ಮ ಕೈ ತಾಳ್ಡೊಂಜಿ ಇತ್ತಾರೆ ಮೋಮೋಸ್ ಬರ್ತಾನೆ ಅಲ್ಲ ಎಂಕಲು ರೂಮಿಗೆ ಬತ್ತ ವಾಪಸ್ ನನ್ನ ಬೈಯದ ಪೂರ ಅಟಿಲ್ಲ ಅವು ಐದು ತೊಂಬರ ಮಿತ್ತು ಹೋದ್ ಪೂರ ನೈಟದ ವ್ಯೂ ಎಂಚುಂಡು ತೂಕ. ಫೋನ್ಡಾತ ಗೊತ್ತ ಒಂದು ಲೈಟ್ ಮಾತ ಬಟ್ ಇಂಚದನ ಆಗ್ತದೆ ಬರೋದು ಇಪ್ಪಗ. ನಾನ ಎಡಿಟಿಂಗ್ ಮಲ್ಪುಗ ಪಂತೋಜುಡು ತೂಕ ಟೊಮೆಟೊ ಸಾರ ಒಂದುಂಟು ಕಟ್ ಮಲ್ದೀತೇರು ಮಾರೆ. ನಮ್ಮ ಪಾರ್ಟಿ ಚಾಲ ಆತೇನು ಪಾರ್ಟಿ ದಾದ ಲೈಟ್ ಪೂರ ಆಫ್ ಮಲ್ತದು ಮಿನಿಚರ್ ಪೂರ ಆನ್ ಮಲ್ದು ಕುದೋ ಒಂದು ಇಂಚೆಡ್ ಸಾಂಗ್ ದೀತೆ ಲ್ಯಾಪಡು ಬಸ್ ಅಲ್ಲೇ ಮಿರರ್ ಸೆಲ್ಫಿ ಸೆಲ್ಫಿ ಸೆಲ್ಫಿ. ಇತ್ತೆ ರಾತ್ರಿದ ಒಣಸ್ ಮಲ್ತೊಂದಲ್ಲ ಕರೆಂಟ್ ಪೋತುಂಡು ಮೂಲು ಅಂಚ ಕತ್ತಲೆ ಎಡ್ಕೋದೊಂದು ಒಣಸೊಂದು ಕರೆಂಟ್ ಉಂಡು ಬಟ್ ಡಿಮ್ ಉಂಟು ತೂಕ ಆಯ್ತಾ ಸರಿ ಬರ್ಪುನು ಒಣಸ್ ಮಾತ ಆಂಡು ಕರೆಂಟ್ ಎಲ್ಲ ಬರ್ತಂಗೆ ಗಂಟೆ 10:55 ಆಂಡು ನಾನು ಹಂಗೆ ಬಾರ್ದು ಅಂಚ ವೈರಸ್ ಪುದೇತದ ನಿನ್ನೆಟೆ ಲಾಯ್ಕ್ ಆಪುಂಡು ಕೋಲ್ಡ್ ಇತ್ತೆ ವ್ಲಾಗ್ ಮಲ್ಪುನ ಒಂಚೂರು ವೈರಸ್ ಪುದೇತದ ಏನ್ ಬಜೆ ಮಿನಿಟ್ ಇತ್ತು. ಎಸ್ ಒಂದು ಬ್ಲಾಗ್ನು ಇಡಗೆ ಏನು ಮಂತೊಂದಲ್ಲೇ ವಿಡಿಯೋ ಇಷ್ಟ ಆದಿತ್ತು ನಾ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚೆನೆ ಚಾನಲ್ ಮಾತ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದು ಜರ ಏನದು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನೆಕ್ಸ್ಟ್ ನಾನು ಎಲ್ಲೆಲ್ಲ ಬ್ಲಾಗ್ ಮಲ್ಪೆ ಪಂಡ ಒಂಜಿ ಎಪಿಸೋಡ್ ವೈಸ್ ಲೆಕ್ಕ ಮಲ್ಪೆ ಅಂಚ. Bye bye, take care. Good night.